ಪಂಡರ ಹೌದಾ? ಅವು ಏಪೋಗು ಕುಡಲ ಪರತ್ತನೆ ಇಂದು ಅಂತಂದಿಲ್ಲಾರು. ಪೈಪುನ್ ಪೂರ ಆಗಿದಾರೆ. ಇನಿ ಸಾಲ್ಯಾನ್ ಬೇಗ ಲಕ್ಕದು ಇನಿ ಕಾಂಡೆನೆ ಪೋಡು ಅಂತೀರಿ, ತಂಟೆ ಲಕ್ಕೆರ ಅಂತೀರಿ. ನಮಕ್ ಮೂರು ಜನ ಕೋಲಲ್ಲ ಇತ್ತು, ವರ್ಷ ಎಲ್ಲ ಪೋಪೆ ಎಂಕಲ. 4 ಗಂಟೆ ಸುರು ಆಪಿನತೆ. ಅವು ಬೇತೆ ಬೇತೆ ಉಂಡತೆ. ಹಾ ಹಾ, ಅಜ್ಜನ ಕಾಂಡ ಸುರು ಆಪಿನ. ಎಂಕುಲು ಅಜ್ಜನ ಕೋಲ ಪೋದು ಸೀದಾ ಅಂಚೆ ಪೋಪು ಇಂಚಿ ಬರ್ರೇನೆ ಇಜ್ಜಿ. ಇರು ಒಂಚೆ ಬಂತೀನಿ. ಅಜ್ಜನ ಕೋಲರ್ದಲ್ತೆ ಸೀದಾ ಪೋಪುನೊಂದು. ಹಾ, ಅಂಚ ಪೋಪು ನೆಟ್ ಇತ್ತೀನಿ, ಪೋಯಿಜ್ಜಿ, ಲಕ್ಕದಿನ ಇಜ್ಜಿ ಇತ್ತೆ ಲಕ್ಕ್ಯ. ಸಾಲೆ ಅನ್ಪ ಅನ್ಪನು ಇನ್ ಈ ವಾರಡ್ ಕಾಂಡೆನ ಲಕ್ಕೊಂದು ಪೋಪುನ ಐನಂಟೆ. ದಾಯಪಂಡ ರಡ್ಡು ವಾರಡ್ ಲೋಡ್ಲ ಪೋಯಿಜಿ ಸಂಡಿ. ಈ ವಾರ ಕಾಂಡನ ಕುಲ್ಲುಂಡ ಆಯ್ಜಿ, ಕಾಂಡೆನ ಲಕ್ಕೊಂದು ಪೋಪುನು. ಅದು ರಡ್ಡು ಒಂಜಿ ವಾರ ಹೋಟೆಲ್ ಓಪನ್ ಅದೇ ಅತ ಪೋಪುನೆ ಬಂತಾರ ಅತ. ಓಡೆ ಪೋಪುನಂದು ಪಂತಾರ, ಒಂಜಿ ಪ್ಲಾನ್ ಪಾರ್ದಾರ, ಒಂಜಿ ಅಲಾರಾಮ್ ದೀತಾರ. ಮರತ. ಇಲ್ಲಡತ್ತ ಅಂಚ ಚಾ ತಿಂಡಿ ಪುರ ಇತ್ತ ಪಕ್ಕ ತಿಂಡಿ ಮಲ್ಪ, ತಿಂಡಿ ಮಲ್ಪ. ಹೋಟೆಲ್ ಕಾಸು ಪಾಡ್ನತ್ತು ಪನ್ನೊಂದುಲ್ಲಾರು. ಈರೊಂಜಿ ಹೋಟೆಲ್ ದಾರ, ಅದು ಹೋಟೆಲ್ ಕಾಸು ಪಾಡ್ನತ್ತು ಮನ್ಪಾರತ. ಅಂಚ ಇತ್ತ ಅಜ್ಜನ ಕೋಲಕ್ ದಾಯಿ ನಿಕುಲು ಪೋಯಿಜಾರ್? ಯಾನ್ ಯಾನ್ ಅವರ ಲಕ್ಕಿ ಜನಲ ಈರ್ಲ ಆಯ್ಶುಲ ಪೋಪರತ್. ಈ ಸಲ ದಾನೆ ಪೋಯಿಜಾರ್? ಫಸ್ಟ್ ಯಾನ್ ಬ್ಲಾಗ್ ಮಲ್ಪುನ ವರ್ಷಡ್ ಅಜ್ಜನ ಕೋಲ ಪೋದಲ್ತದ್ದು ಸೀದಾ ಕುತ್ತಾರು ಪೋತಿರ. ಅದೇ ವ್ಲಾಗ್ ಮಲ್ತದೆ ಆವು. ಇಂಕೊಂಜಿ ಎಮ್ ಅರ್ಜೆಂಟ್ ಕಾಲ್ ಬರೋದುಂಟು. ನಾದಲ್ಪನಿ ಹಾ. ರೀಚಾರ್ಜ್ ಮೊಬೈಲ್ ಅಂಗಡ್ದ ರೀಚಾರ್ಜ್ ಮಲ್ಪೊಡು. ನೋಡಿ, ಈಗ ಚಪಾತಿ ಕಾಯಿಸ್ಲಿಕ್ಕೆ ಒಂದು ಕಬ್ಬಿನ ತವ ತಗೊಳ್ತೇನೆ. ಇದಕ್ಕೆ ಒಂದೊಂದೇ ಚಪಾತಿ ಹಾಕಿ ಫ್ರೈ ಮಾಡಬೇಕು. ಒಂದೊಂದೇ ಚಪಾತಿ ಹಾಕಿ ಫ್ರೈ ಮಾಡಬೇಕು ಈಗ. ಒಂದೊಂದೇ ಪುಂಡಿ ಹಣ್ಣು ಹೊರನ್ನೇ ಇಡುದಿಲ್ವಾ? ಅದು ಚಪಾತಿ ಆದ್ರೆ ಯಾಕೆ ಒಂದೊಂದೇ? ಇಲ್ಲಿ ನಮ್ಮಲ್ಲಿ ಇದು ಸಟಕ ಎಲ್ಲ ಇಲ್ಲ, ಕೈಯೇ ಇದು ಸಟಕ. ಹಾಗೆ ಪುಂಡಿ ಓ ಹಾಗೆ ಉಂಟುಲೆ. ಎಷ್ಟು ಬಿಸಿ ಆದ್ರೂ ತೊಂದರೆ ಇಲ್ಲ. ನೋಡಿ, ಹೀಗೆ ತೆಗಿಬೇಕು. ಹೀಗೆ ತೆಗೆದು ಇದಕ್ಕೆ ಹೀಗೆ ಪಲ್ಟಿ ಹಾಕಬೇಕು. ಪುಂಡಿ ಓ. ಎಣ್ಣೆ ಗಿಣ್ಣೆ ಎಲ್ಲ ಏನಿಲ್ಲ ಹೀಗೆ. ತುಪ್ಪ ಹಾಕಿ. ತುಪ್ಪ ಹೀಗೆ. ಅದೇ ಸಟಕ. ನೋಡಿ, ಈಗ ಇದನ್ನು ಹೀಗೆ ಈಗ ಒಂದು ಒಂದು ಸೈಡ್ ಆದ್ಮೇಲೆ ಈಗ ಟರ್ನ್ ಮಾಡಬೇಕು. ಆಮೇಲೆ ಇದಕ್ಕೆ ತುಪ್ಪ ಇಲ್ಲಾದ್ರೆ ಹಿಂದೆಣ್ಣೆ ಏನಾದ್ರೂ ಹಾಕಿ ಫ್ರೈ ಮಾಡಬೇಕು. ಡೀಸೆಲ್ ಬರ್ಚಾ. ಒಳ್ಳೆ ಫ್ರೈ ಆಗಬೇಕು. ಅದೇ ತುಪ್ಪ. ತುಪ್ಪ ತುಪ್ಪ. ಸೈಡ್ ಇಡ್ರಿ ಮೆಲ್ಲ. ಈಗ ನೋಡಿ, ಇದಕ್ಕೆ ತುಪ್ಪ ಹಾಕಿ ಒಳ್ಳೆ ಫ್ರೈ ಆದರೆ ಒಳ್ಳೆ ಟೇಸ್ಟಿ ಬರ್ತದೆ. ನೋಡಿ, ಹೀಗೆ ಹಾಕ್ಬೇಕು. ಈಗ ನೋಡಿ, ಒಳ್ಳೆ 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 ಹೋಗುದಾ? ಒಳ್ಳೆ ಆದ್ರೆ ಇದು ಎಂತ ಗೊತ್ತಾ, ಈ ಚಪಾತಿ ಎಲ್ಲ ಒಳ್ಳೆ ರೋಸ್ಟ್ ಆದ್ರೆ ಒಳ್ಳೆ ಸೂಪರ್ ಆಗ್ತದೆ. ಸಖತ್ತಾಗಿ ಸಖತ್ತಾಗಿ ತಿನ್ಬೋದು. ಒಳ್ಳೆ ತುಪ್ಪ. ಸಖತ್ತಾಗಿ ತಿಂತಾರೆ. ನಾವು ತಿಂದ್ರೆ ಒಳ್ಳೆ ಡ್ರೈ ಮಾಡುದು. ಡ್ರೈ ಅಂದ್ರೆ ಕರ್ಕುರು ಕುರ್ಕುರು ಆಗ್ಬೇಕು ಅದು. ಹಾ, ಎಣ್ಣೆ ಎಲ್ಲ ಎಂತ ಇರ್ಲಿಲ್ಲ ಆಗ. ಎಣ್ಣೆ ಅದು ನಾವು ಆಗ ತುಪ್ಪದಲ್ಲೇ ಕಾಯಿಸೋದು ನಾವು. ಯಾರು ನೀವು? ಹಾ. ನಿಕುಲು ತುಪ್ಪ. ನಮ್ದು ತುಪ್ಪ ಅಲ್ಲಲ್ಲ, ಬೇರೆಯವರ ತುಪ್ಪಕ್ಕೆ ನಮಗೇನು ಹೋಗ್ಲಿ. ಕೆಲಸ ಮಾಡುವಾಗ, ಮನೆಯಲ್ಲಿರುವಾಗ ಅಲ್ಲ ಮಾರಾಯ್ತು. ನೀನೆಂತ, ನಾನು ಕೆಲಸದಲ್ಲಿ ಅವರದ್ದು ತುಪ್ಪ ಅಲ್ಲ, ನಮ್ಮ ಹೊಟ್ಟೆಗೆ ಅಲ್ಲ. ಅದೊಂದು ಗಾದೆ ಕೊಟ್ಟದಲ್ಲ, ಯಾರ ದುಡ್ಡು ಎಲ್ಲಮ್ಮನ ಜಾತ್ರೆ ಅಂತ, ಹಾಗೆ. ಅಗನ ಅಗನ ತುಪ್ಪ ಇರ್ನ ಇರ್ನ ಹೊಟ್ಟೆ ಬೋಪಿಯ. ಧನಿಯಾ ಧನಿಯಾವನ್ನು ಬೋಳಿಸಿದ್ದೀರಿ. ತುಪ್ಪ ಹಾಕಿ ಹಾಕಿ. ಹಾಕಿ ಹಾಕಿ ಹಾಕಿ, ತುಪ್ಪ ಹಾಕಿ ಹಾಕಿ ಅವರು ತುಪ್ಪ. ಎಷ್ಟು ತುಪ್ಪ ಹಾಕೋದು. ಅಮ್ಮ, ಜೇನು ತುಪ್ಪ ಉಂಡದಲ್ಲ ಕೋಡೆ ಸೋನು ಏನಾಯ್ತು? ಚಪಾತಿ ತಿನ್ನೋದಿಲ್ಲ ಕಾವು. ಈಗ ನೋಡಿ, ಒಳ್ಳೆ ಫ್ರೈ ಆಯ್ತು. ಆಗ ಇದಕ್ಕೆ ತುಪ್ಪಕ್ಕೆ 2 ರೂಪಾಯಿ ಅಲ್ಲ, ಈಗ 200 ರೂಪಾಯಿ ಉಂಟು ಎದ್ದೇಳಿ. ಇದಕ್ಕೆ ಮತ್ತೊಂದು ಇದು ಉಂಟು. ಒಂದು ಮೊಟ್ಟೆ ಹೀಗೆ ಹಾಕಿ ಹೀಗೆ ಒಳ್ಳೆ ಇದು ಮಾಡಬೇಕು. ಒಳ್ಳೆ ಆ ಒಳ್ಳೆ ಮುಟ್ಪುಜಿದ್ದಾರೆ. ನೋಡಿ, ಈಗ ಫ್ರೈ ಆಯಿತು. ಈಗ ಇದಕ್ಕೆ ಸಾಂಬಾರ್ ಗಿಂಬಾರ್ ಏನು ಬೇಡ, ಹಾಗೆ ತಿನ್ಬೋದು. ನೋಡಿ, ಈಗ ಟೇಸ್ಟ್ ನೋಡಿ. ರಶ್ಮಿ ಹಾಕಿ ಟೇಸ್ಟ್ ನೋಡಿ ಹೇಗೆ ಆಗಿದೆ ಅಂತ. ನಿಮ್ಗೆ ನಾನು ಅಕ್ಕವ. ನಾನ್ ದಾಖಲ. ಹಾಂ, ಒಳ್ಳೆ ಒಳ್ಳೇದಾಗ್ತದಲ್ಲ ಇದು. ಇದು ಎಂತ ಗೊತ್ತಾ, ಇದು ತಂದು ರೊಟ್ಟಿ ಆಗಿದೆ ಆಗಿದೆ. ನೋಡಿ, ಬಿಸಿ ಇಲ್ಲ ನೋಡಿ ಇದು. ಬಿಸಿ ಇಲ್ಲ, ಆದ್ರೆ ಹಂಚಿ ಹೋಗಿದೆ, ಅದೇ ಹೇಗೆ? ಇದು ಕಾಯಿಸಿದ್ದು ನಾನು ಅಡಿ ಮೇಲೆ ಅಡಿ ಮೇಲೆ ಆಗಿ ಕಾಯಿಸಿದ್ದು. ಕಾಯಿಸಿ ಕಾಯಿಸಿ ಅದು ಕಪ್ಪ ಆಯಿತು. ಎಂತ ಮಾಡೋದು? ಏದು ಏದರಕ್ಕೆ ಹಾಕಬೇಕಾ? ಎಂಚಾದ ಕಾಯ್ತೆ ಚಪಾತಿ ಇದು ಕುರ್ಮ ಉಂಡು ಬೊಕ್ಕೊಂದು ಬಟಾಟೆ ಸಾರು ಉಂಡು ಒಕ್ಕಡವ್ರು ಅಡ್ಲ ಮೀಂದ ಸಾರು ಒಂಜಿ ಒಂಜಿ ಗ್ರೇವಿ ಒಂಜಿ ಪುಳಿ ಮುಂಚಿ ನಿಕ್ಕು ಹೌದಾ ತನು ಎಂಕು ಕೋರಿಂಡ ಕೋರ್ಲ ಗ್ರೇವಿ ಉಂಡ ಕೋರಿ ಕಡುವ ಉಂಡ ಕೋರಿ ಕಡುವ ಇಜ್ಜ ಒಳ್ಳೆ ಇತ್ತೊಳ್ಳೆ ಇಜ್ಜಿ ಮಜನ್ನ ಇದು ಒಳ್ಳೆ ಟೇಸ್ಟ್ ಉಂಟು ಹಾ ಬಟಾಟೆ ಸಾಂಬಾರಿಗೆ ಒಳ್ಳೆದಾಗ್ತದೆ. ಯಾವ ಅಡೆ ಬಾಟ್ಲಿಯಾ ಇಲ್ಲೆಲ್ಲ ಉಂಟಾಗ್ಲೆ ಎಕ್ಲೆಗ್ ಉಂಟಾಯ್ತು ನಿಕ್ಕುದು. ಪುಲ್ಲ ಕಾಂಡದ ಸೊಲ್ಮೇಲೆ ಗುಡ್ ಮಾರ್ನಿಂಗ್ ಗಂಟೆ ತಂತುಲೆ ತೋಜಿಜ ಎನ್ನ ನಾನ ಕ್ಯಾಂಪ್ ಲರ್ರ ಆತು ಗಂಟೆ ಪತ್ತೊಂಜಿ ಪತ್ತೊಂಜಿ ಪತ್ತು ಹಾ ಪತ್ತೊಂಜಿ ಪತ್ತು ಕಾಂಡೆ ಮಸ್ತ್ ಕುಂಟೆ ನೇ ಮಂದಿರಿ ಇಬ್ರು ನೆಲಕ್ಕೆ ತಾಗುನು ನೀರು ದಾದ ಆಚಿಡುವಾರ ಹೆಂಗ್ ಗೊತ್ತಾಗ್ಚಿ ಕಾಂಡತೆ ಕಾಂಡೆ ಮಸ್ತ್ ಕುಂಟಾರ್ದಾರೆ ಪುರ ಇದ್ರು ಅಂಚ ಕುಂಟು ಪುರ ಅರ್ಧದನ ಸಾಲೆ ಅನ್ಪುನು ನಾನು ಎಂತ ಪುರ್ತಾಣ ನಾನು ಒಂಜಿ ಅಡಿಲ್ ಪುರ ಮನ್ಪುಗ ಬಯ್ಯಾನ ಪೋಯಿ ಈಚಿಚ್ಚಿ ಪೋಯಿ 5 ನಿಮಿಷ ಕುಂಟಾರ್ದ ಆಪುನು ಪಣ್ಣಿ ಪಿದಾಡ್ಲೆ ಹಾ ಪಿದಾಡಿ ಲೆಕ್ಕ ಒಂಜಿ ಪತ್ತಾರೆ ಕಾಣಲ ಪಿದಾಡ್ತದ ಅದೇ ಇಜ ನೀರು ಇನ್ನಿಲ್ಲ ಜೈಂಕಾದ್ವಾರ ಇನ್ನಿಲ್ಲ ಜೈದ್ವಾರ ಓ ಅದೇ ಇಜಿಂಡ ಇಲ್ಲ ಜೈದ್ವಾರ ತೀರು ಹಾ ಅದೇ ಚುನ್ನನ ಬನಿಯನ್ ಉಪ್ಪಾಡ ಮಂದಿರಿ ಪುರ ನೆಲಕ್ಕೆ ತಾಗೊಂದು ಇರ್ರ ಶರಟ್ ದೊಡಿಯ ಪೊಲಿಚ ಹೋಗ್ಬೂರು ಮಾಡ್ಲೆ ದಂಡೆ ಅವನ ಮೇಲೆ ಹಾಕಿರ್ತಾರೆ ಅಡಿ ಮೇಲೆ ಪಂತಿನಿ ಬನಿಯನ್ ಪುರ ಮೇಲ್ಡು ಪಾಡ್ಲೆ ಚಂಡಿ ಗ್ಲಾಸ್ ಮಾಡುವೆ ಅದು ಮಂದಿರಿ ಸರಿ ಬಿಡ್ಪಾವು ರೆಡೆ ಜನ ಹೋಗಿ ರೆಡೆ ಜನ ಬಿದ್ದಿದ್ದಾರೆ. ಓಡೆಲ್ಲ ಬೋರ್ಡ್ ಒಂದು ಇಜ್ಜಾಣ್ ಮುಲ್ಪ ಮ್ಯಾಚ್ ಇತ್ತಂಡು ಈಗಲೇ ಮ್ಯಾಚಿಗೆ ಹೋತು ಮ್ಯಾಚಿಗೆ ಪೋಯಿಜಿ ಅಜ್ಜನ ಕೋಲ ಪೋಯಿಜಿ ಬ್ಯಾಟ್ ಇಜ್ಜಿ ಮ್ಯಾಚ್ ಬ್ಯಾಟ್ ಇಜ್ಜಿ ನಿಕುಲ್ ರಡೆ ಜನ ಇಪ್ಪುನದು ಒರ್ಂಬ ಜನ ಬೋರ್ಡ್ ಹೋಗ್ತಲ್ಲ ನಿಗುಲ್ ತುಯ್ಯರ ಓಲೆ ವೆಂಟೆ ಯಾರ್ ಬೇರಂತ ಯಾ ನೆನ್ನ ಎನ್ನ ಬೇಲೆ ಅಂತ ನಿಂತದೆ ಅಂಚೆಂಚು ಬನ್ನ ಬಿದಡ್ನ ಪತ್ತಂಜಿ ಕಾಲ ಇದು ವಸಂತ ಮಾಸ ವಸಂತ ಮಾಸ ಪೈ ಪೂರ ಚಿಗುರುನು ಇತ್ತು ಪೂರ ಇರ ತಾಲೊಂದುಂಡು ಬೆಜ ಕರೆದಿಲ್ಲಗೆ ಅದೇ ವಸಂತ ಮಾಸ ವಸಂತ ಮಾಸ ಪೂರ ಹೋಗೋಣ ಅವು ಚಿಗುರುನು ವಸಂತ ಮಾಸ ವಸಂತ ಮಾಸ ಬಂದಾಗ ಗೊತ್ತಿದೆ ಮಾವು ಚಿಗುರಲೇಬೇಕು ಚಿಗುರಲಿ ಅರೆ ಅಮರೆ ಯಾನಿಗ್ಲೆಗ್ ಅಜ್ಜನ ಕೋಲ ಬಂಡೆದ ಅವು ಮೂಲೆದ ಕೋಲ ಛೇ ಮಾಡ್ದೇರು ಅದು ಕಟ್ಟೆ ಇತ್ತುಂಡು ಅದಕ್ಕೆ ಕೂಡ ಐಕುಂದು ಆಂಡುದ ಸೋಜಂಡ ಬೈದು ಜನ ಬರೋಣ ಆತದ ಎಲ್ಲೆಡ್ಡು ಎಲ್ಲೆಡ್ರಾಡ ಕುಲ್ಲೋಲಿ ಅದೇ ಬೆಲಕಾಯಿ ಇತ್ತೀಚೆ ಬೆಲಕಾಯಿ ಪಚ್ಚಡಿದ ಮಾರೋದಿಲ್ಲ ಡೈರೆಕ್ಟ್ ಅದೊಂದು ತಿನ್ಲೆ ಅಂದು ನಮ್ಮ ಬ್ರಿಡ್ಜ್ ಇಡೀ ಊಟ ಬರ್ತದೆ. ಏಪ ನಮ್ಮ ಕಾಯ್ತ ಮಿತ್ತಿನ ವಾರ ಹೋಯ್ತಾ ಕಾಯ್ತ ಮಿತ್ತಿನ ಸಂಕಟ ಹೊಸ ಸಂಕಟ ಮಿತ್ತು ಹಾ ಬೇಲೆ ಆಯಡ ಪೋಯರನ ಬೊಕ್ಕ ಐಟ ಬರ್ರಿ ನೆಟ್ ಬರ್ರೆಜ್ಜ ಅಡೆ ಮೂಡಿ ಸಂಕಾಂಡು ಯಾನ್ ಉದ್ಘಾಟನೆ ಪಾಪನ ತೂಪು ಯಾನಲೆ ಪೂರೆ ಉದ್ಘಾಟನೆ ಓಲಿ ಅರ್ಧ ಶಾಲೆ ಇಡೀ ಮುಟ್ಟ ಬೈದುಂಡು ಇಜ್ಜಿ ಬೈದು ಜಿಡೆ ಮುಟ್ಟಲ್ಲ. ನಾನು ಇದು ಮಾತ್ರ ಸಾದಿ ತೋಚ್ ಬೈ ದೂರ ಪೋಂದುಲ್ಲ ಪಂದೆನ ಕಲ್ಲಡ್ಕ ಕಲ್ಲಡ್ಕದುಲ್ಲ ಇವತ್ತ ಕಲ್ಲಡ್ಕ ಅಲ್ಲಿ ಬೈ ಕೇಟಿ ಎತ್ತುಕೊರುವರು ನೆಂತೀನಿ ಮಾರೆ ದುಂಬು ಗಾಡಿಗೆ ಕಂತು ಕೊರುವಂತ ಇದು ಇಜ್ಜ ಕಂತು ಕೊರ್ತಿದ್ದೀರಾ ಇತ್ತೆಚ್ಚ ಅಂತ ನಮ್ಮ ಕಲ್ಲಡ್ಕರ್ದು ಲೈಕ್ ನನ್ನ ಕಲ್ಲಡ್ಕರ್ದ ಕೊರ್ಮ ಕಿಲೋಮೀಟರ್ ಖಾಲಿ ದೂರ ಓಪನ್ ಮಂಡ ಬಿಟ್ಲಾ ಓಪನ್ ದಾದಿ ನಾನು ನಮಸಾರಟ ಪಾತೇರು ನಾನು ಅಂತೇಳಿ ಬೆಳ್ಳೆ ಕರ್ಮ ಜ್ಯೂಸ್ ಬೋಡ ಜ್ಯೂಸ್ ಚಿನ್ನ ಬೋಡಂಬೆ ಮೆರೆಗ್ ಸಾಧಾರಣ ಆಪು ಜತ ಉಂತೋಡೆ ಹೆಂಗ್ ಗೊತ್ತಿಲ್ಲ ಆ ನುಂತು ಸೇರು ಅರೆಗೆ ಅಂದುವೆ ಬರೋಡು ಸ್ಟಾಪೇ ಬರೋಡು ಅದೇ. ಕಾಂಡ ಒಂಜಾರ ಒಂಜಾರ ಲೋಟ ಚಾ ಬರ್ತದೆ ಬೋರ್ ಉಂಟು ಬೈನ ಐದು ಚಪಾತಿ ತಿಂತಾರೆ. ಪಕ್ಕಡೆ. ಬಟಾಟೆ ರೇಸ್. ಬಟಾಟೆ ಬಟಾಟೆ ರೇಸ್ ಆದಿಪ್ಪು ಒಂಜೊಂಜ ಎದು ಚಪಾತಿ. ಐದು ಐದು. ಯಾನ್ ರಡ್ಡು ತಿಂತೆ ಇತ್ತೆಡ್ದು ಬೊಕ್ಕ ನನ್ನ ಜಾನ್ವರಿ ಜಾನ್ವರಿ ಹಿಡ್ದು ಬೊಕ್ಕ ಜಾನ್ವರವೇ ಇಂದುವೆ ಎಂಚಿನ ಅವೇ ಜನವರಿ ಫೆಬ್ರವರಿ ಹಿಡ್ದು ಬೊಕ್ಕ ಸಂಡೆ ಬಾರಿ ಕಮ್ಮಿ ಏರ್ಲಿಲ್ಲ ಡಿಪ್ಪ ಇರ್ದು ಆಯ್ಪಣ್ಣ ಇನಿ ಅಂಚ ಉಂಡು ನನ್ನ ಬೊಕ್ಕ ಒಂಜೊಂಜಿ ಎತ್ತ ಪಂಗಡದ ಗೇಮ್ಸ್. ಯಾನ್ ಅಪಗ ಜನ ಜನವರಿ ಐದನ. ನಮ್ಮ ಆ ಬಗ್ಗೆ ಒಂಜಿ ವಿಡಿಯೋನೇ ಮಲ್ತೀನಿ ಮಾರ ಬ್ಲಾಗ್ ಮಲ್ತೀನಿ ತುಂಬ ಮಾತಾ ಕೇನು ಅಂತೀನಿ ಇತ್ತ ಮಾತಾಡಲ್ಲ ಕೇಂದು ಕೇಂದು ಬಚ್ಚಿನ ಕೇನು ನಾನೇ ಬಿಡ್ತೇನೆ. ಏರಾ ಪಾತೆರಂದುಲ್ಲೆರ್ ಎಂದಾಕ್ಷ ಬಾಲೆನಂತು ಒಂದು ಮೂಲೆರಡ ಮಾತೇರು ಎನ್ನ ವಿಷಯ ಏರ ಪಾತೆರಂದುಲ್ಲೆರ್ ಹಿಂಗ್ ಬಾರಿ ಬಾಯಂಗ ಉಂದುಂಡು ಅದು ನಿದ್ರೆಡ ನಿದ್ರೆ ಸಾಧ್ಯ ಜೇಲ ರಂಡೆ ಊಟ ಜೈದೆ. ನಾನು 5 ಗಂಟೆ ಎಲ್ಲ ಹಾಕಿದೆ ಎಂಕ್ ಚೂರು ಇದ್ರೆ ಯಾರು ಜನ ಕಣ್ಣು ಬರೋದು ಕೆಂಪು ಇಜ್ಜದ ಅವಲತ್ತ. ನಿಖಿಲಿಂದ ನಿಶಾಚಾರಿಲು ಅವನಿದು ನೀನು ಏನಾನ ಎದುರು ದಾಕದಿಲ್ಲ ದಾದಾನ ಮೇನ್ ಅಂದ್ವೇನಾ ಮೇನ್ ಅಂದೇನೆ ಮೇನ್ ರೋಡ್ ಅಂದಗೆ. ದೇವಸ್ಥಾನ ಅವಳು ಪಂಚಲಿಂಗೇಶ್ವರ. ನೆಟ ಬೈರ ಆಪುಜೆ ಹಾ ನೆಟ ಆಪುಜೆ ನೆಟ ಆಪುಜೆ ಪಂಚಲಿಂಗ. ಪಾರ್ಕಿಂಗ್ ಅಲ್ಪ ಒಂಜಿ ಯಾರೋ ಪಾರ್ದೇರು ನಮ್ಮ ಆಂಡಲ ನೆಟನೆ ಬರಂದಿಲ್ಲ. ದೇವಸ್ಥಾನ ಇಜ್ಜಿಯಾ ದೇವಸ್ಥಾನ ಬೋಲು ಅಂತ. ಪಂಡೆಂದ ಪಾರ್ಕಿಂಗ್ ನೆಟೆ. ಕೊರ್ಲೆ ಕೊರ್ಲೆ ಚೂರು ಕೊರ್ಲೆ. ನೆಟೆ ಒಂಜಿ ಬಾರಿ ದೊಂಬುಂಡು ಗಂಟೆ ಪದ್ರಾಡ್ ಅರ್ರೆ ಉಂಡು ನಮೈತ ಬಾರಿ ಕಮ್ಮಿ ಇಂಚ ಮಧ್ಯಾಹ್ನ ಬರ್ಪುನ ಹೆಚ್ಚ ನಮ್ಮ ರಾತ್ರಿನೇ ಬರ್ಪುನ ಮಧ್ಯಾಹ್ನ ಇಂಚಿ ದೊಂಬು ಗೋಡೆಗಳ ತಿರ್ಕುನ. ಅವರು ಮೇನ್ ರೋಡ್ ಪೋತುಂಡ. ದೇವಸ್ಥಾನ ಭತ್ತ. ತೇರ್ ಕೋಡೆ ಆತನ್ ಕೋಡೆ ಲೈವ್ ಇತ್ತು ಟಿವಿಡ್ ಫುಲ್ ರಶ್ ಕೊಂಡ ರಶ್. ಸಾಲೆನವರ ಪಂಡೇರು ಕೋಡೆ ಬಯ್ಯಾನಗ ಪೋಯಿನ್ ಕತ್ತಲೆ ಪೋಯಿನ್ ಕತ್ತಲೆ ಪಂಡಾರ ನಮ್ಮ ಒಂಜಿ ಏಲಾರು ಎನ್ಮ ಮುಟ್ಟ ಒಂದು ಬೈದು. ಐಶು ರಶ್ಮಿ. ಕೊಂತೆ ಕುಲೋನಿ ರೆಸ್ಟ್ ಆಯಿ.